ಆ ಮೀನು ಆಗ ಮಕ್ಕಳದ್ರಿ ತೀರ್ನ ಪತ್ತಿಗೆ ಅಂದಿ ಇಂಚು ಇಂಚು ಕೂತ ಕೂತಲ್ಲ ಹಾಗೆ ಒಂದು ಮಾರ ಮಲ ಮಲ್ಲ ದೆಂಜಿ ದೆಂಜಿ ದಿಕ್ಕದೇ ಪೋಪನ್ನೆ ತೆಂಜಿ ಕೈಟೆ ಆತನೆ ಪೂರ್ವ ಲಾ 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 ಅಜ್ಜಿ ಎಂಜ ಖುಷಿ ಆವನು ಮಾರ ನೀ ಪತ್ತದಾನಾಗ ಒಂಜಿ ಹ್ಯಾಪಿ ಬೊಕ ಯಾರಬ್ಬೆ ಓ ಗಾಯ್ಸ್ ವರ್ಷ ಬರ್ತನೆ ಅವರ ಅಡಚಣೆ ಉಂಟಾಗಿದೆ ತೀವ್ರ ಅಡಚಣೆಯಿಂದ ಗಾಲ ಹಾಕ್ಲಿಕ್ಕೆ ಆಗ್ಲಿಲ್ಲ ಚಿತ್ರನಟಿ ರೂಪಶ್ರೀ ವರ್ಕಾಡಿ ಅವರು ಕೊಡೆಯಡಿಯಲ್ಲಿ ಮರಳಿ ಮಣ್ಣಿಗೆ ಇದು ಕಲ್ಲು ಹಾಕಿದ್ರಿ ಸೈಪುಜಿಗೆ ಕಲ್ಲು ಓ ಸೈಪುಜಿ ಇತ್ತ ಮೀನ್ ದಿಕ್ಕು ಮೇ ಸುಲಿ ಗಾಲಿ ಲೆಕ್ಕ ಓ ಮೈ ಡಾಗ್ ಅವು ನಮಕ್ಕಿತ್ತ ಫಸ್ಟ್ ಟೈಮ್ ನನಗೆ ಅಂಚಾಪಿನ್ ಅಣ್ಣ ಇಂಚನೆ ಅಂಡ ಬಕ್ಕ ಅತ್ತೆ ನೆಕ್ಸ್ಟ್ ಟೈಮ್ ನಾವು ಬಣ್ಣ ಫ್ರಿಜ್ ಎಲ್ಲ ಬರ್ತಾರಕ್ಕ ಮೂಲೆ ದೀಕ ಒಂಜಿ 2 ದಿನ ಮೂಲೆ ಟೆಂಟ್ ಮಾಡ್ದು ಕೊಳ್ಳುದೆ ಬೈ ಅಭಯ ಯಾರು ಪ್ರಾರ್ಥನೆ ಅನ್ಕೊನಿ ಎಂಚಿನ ಪರಕ್ಕೆ ಮಿನಿ ಪಂಡ್ರು ಹೊಡ್ಚಿ ಮಾರ ಪರಕ್ಕೆಗೆ ನಾನು ರೂಪಕ್ಕನ ಆಶೀರ್ವಾದ ಉಂಡು ಅವೈಕ್ ದಿನ್ನಾಗ ಕೊಡೊಂಜಿ ವೆಯ್ಟ್ ಗಾಡ್ ಟಿಗನ ಜನಕ್ಕೆ ತೂಕ ನಾವು ಮೂಲ ಮೀನು ಬರ ಪತ್ತೊಂದುಲ್ಲೇರಿ ಏತ ತಿಕ್ಕನು ತೂಕ ಏರೆ ಏರೆಗೆ ಏತ ತಿಕ್ಕ ಅಣ್ಣ ಪನ್ಪುಜಿ ಇರುತ್ತೆ ಕೆಲವರು ಪನ್ಪುಜಿ ಇರುತ್ತೆ ನಕ್ಕಲ ನೀಂದು ಪಂಡ್ರವಲ್ಲಿ ನಮ್ಮ ಓಲಲ್ಲ ಓ ಚಾನ್ಸ್ ಮಾರೊಂದು ಅಂಡ ಪೋಯಿಂది ಬೊಕ್ಕ ತಿಕ್ಕಿದ ಮನೆ ಸೈತೇ పోయారు ಮಾರಾಕ ಒಂದು 4 ತಿಕ್ಕದಿತ್ತಂದು ನಡಿಗೆ ಹಂಗ ತಿಕ್ಕನ ಅಂದು ತಿಕ್ಕನ ಅಣ್ಣ ಇಜ ಬ್ಯಾಗ್ ನಿಲಿಕ್ಕೆ ದಿಂಜದಿತ್ತೆ ತಿಗನಾ ಇದ್ದೆ ದಿಕ್ಕನೇ ಆಗಿ ಮಾರಲ್ಲ ಬತ್ತ ನಮ್ಮ ಭತ್ತನ ನಸಿ ಬತ್ತಾಯಿ ನಮ್ಮ ಪೋಯಿನ ನಸಿ ಇಲ್ಲ ಆಯ್ತಪ್ಪ ಎಣ್ಣೆ ಆಯ್ತಾ ಮನಸ್ಸು ಮಗು ಪೋಯಿನ ಎಡ್ಡೆ ಭಾರತ ಟೈಟ್ ಬತ್ತಿರದ ಒಲ ಬತ್ತದ ಇಂಚೆಂದು ಅವು ರವಿ ಎಣ್ಣೆ ಬತ್ತಿ ರವಿ ಎಣ್ಣೆ ಒಂದು ಊರೋಡು ಬರಂದಿಲ್ಲ ಒಂಜಿ ತೊಟ್ಟೆ ಎಲ್ಲ ಬತ್ತತ್ತೀರ ಅದು ಕಾಲಿಗೆ ಒಂಜಿ ಕೊಟ್ಟಿಟ್ಟಿತ್ತೆ ಕ್ರಮೋಟ್ ಹೋಯ್ತು ಒಂಜಿಲ ದಿಗ್ವಿಜಯ ಮಹಾರಾಷ್ಟ್ರ ಒಂಜಿ ರಡ್ಡುಂಡು ನಮ್ಮ ಬಲೆ ಬುರ್ಚಿ ಕೊಡೆಬಾರ್ದು ಹತ್ತಗನ ಇಂಚ ಬಂತು ದಿಕ್ಕು ದೆಪ್ಪುನ ತಿಕ್ಕೊಡು ನಮಕ್ ಪಾನ್ಪೆ ಬಯ್ಯ ಪಾನ್ಪೆ ದೊಡ್ಡದು ಬರುವಾಗಲೇ ಅಲ್ಲ ನನಗೆ ಅರೆ ಕಡೆ ತಟ್ಟದು ಇದು ಓದ್ತಿ ದೆಂಜಿ ಕೊನೆಯರೆಗೆ ದೆಂಜಿ ತಿಕ್ಕಿಜಿ ಐಕು ದುಂಬೆ ಅಂದು ಪೂರ ಸೇಮ್ ದಿಗಿನದ ಜಾರಿ ಜಾಗ್ರತೆ ದಾದ ಪಾನ್ ಪಾನೈ ಎಲ್ಲ ಮೆಲ್ಲ ಬಲೆ ದಿಕ್ಕ ಲಕ್ಲೆ ನಾನು ಮೀನ್ ಅಡ್ಡ ದಿಕ್ಕದು ಪೂರ್ತಿ ಇರ್ಬೋಚ್ಚಿ ಇಂಚವಲೆ
ತಿಕ್ಕನ್ ಲಕ್ಕ ಒಯ್ಪ್ಲೆ ಬಲ್ಲ ಒಯ್ಪ್ಲೆ ಇದನ್ನ ಅವ್ಳು ಮೇನ್ ಆಯ್ಕೆ ತಿಕ್ಕಲ್ದ ಪೋಂಡು ಮೆಲ್ಲ ವೈಪೆ ಮಲ್ಲ ಮೀನು ದೇರ್ತು ಕೊರಲೆ ಮೆಲ್ಲ ಒಯ್ತರಚ್ಚಿ ಇಚ್ಚಿ ಮೀನುಂಡು ಅವನ ತಿಕ್ಕಲ್ದ ನಾವು ಒಡ್ಡೆ ಪೋಪ ಬಲ ಮಗ್ಗ ಹೈ ಸ್ಪೀಡ್ ಬರ್ತದೆ ಎಂಗ್ಳು ಬತ್ತನ ಲಕ್ಕಿ ಐತೆ ಮಲ್ಲ ಮೀನ್ ಸಿಕ್ಕಿಡ ಓಹೋ ಸಿಂಪ ಸಾಬಾಸ್ పోయింది కల్లూరా ఓ ಅದಕ್ಕೆ ನಾಲನದ అయినా కల్లర్ బత్తనే కొంజి నా బత్తోగ దిక్కునే పొలుసుండి నమ పొలుసుండు ಸೌಂಡ್ ಕೇಂದ್ರ ಕೇಂದ್ರ ಇದು ಕೇಂದ್ರ ಓಡೆ ಬೂರ್ನುಂದೆ ಅಂದ ಜಾಬ್ ಜದ ಅತ್ತೆ ಅವೇ ಕೈತಾಲ ಒಯ್ಪುನ ಆತ ದಾಯ್ ದಿಂಜ ಕೈತಾಲ ಒಯ್ಪು ಚೌಲೆಪ್ಪ ನಡುಟು ಎಂಗ್ಲೆ ಕೊಂಚ ಐಫೋನ್ ಬರ್ಪನ ಭಾಗ್ಯ ಹುಚ್ಚುಮತ್ತನ ಬುಡಿಯಗೆ ಹುಚ್ಚುಮತ್ತನ ಬುಡಿ ಬಾ ಅವ ಮಲ್ಲಮೆ ಅವಳೊಂದು ಲಾಗಿನ ವಾಡೆ ಪಾಡು ಅಲ್ಲ ಲಾಗಿನಲ್ಲ ಮಿತ್ತ ಲಾಗಿ ಒಂದೊಂದು ತುಲಗೆ ನಡುಕು ಅಂಜಿ ಇಂಚ ಲಾಗಿ ಒಂದೊಂದು ಮೀನು ಆ ಮೀನು ಆಗ ಮಕ್ಕಳದ್ರಿ ತೀರ್ನ ಪತ್ತಿಗೆ ಅಂದಿ ಇಂಚು ಕೂತ ಲಾಗಿ ಒಂದು ಮಾರ ಯಾನು ಪತ್ತಿ ನಾನೇನು ನೀನು ಮಾರ ಸ್ಟಾರ್ಟಿಂಗ್ ఆయన ಅಜಿ ಮಾತ್ರ ಅಂದಿ ವೈಟ್ ಮಲ್ಲ ಮೀನು ಮಾರ ಇತ್ತ ತಿಕ್ಕೊಂಡು ಗ್ಯಾರಂಟಿ ಆಯ್ತಾ ಆಂಡು ಕಾಲ ಮುಗಿಂದ ಆಯ್ತಾ ಅಂಚನೆಲ್ಲ ಆಗಿನ ಕುಸಿಟರೆಲ್ಲ ಆಗಿನ ಅದು ಕೊಡ ದಾದನ ಮಿತ್ತ 2 ಸಾರಿ ಲಾಗಿನ ದಾದನ ಮಗ್ಗ ನನದಿ ಕುಜಿ ನಿಕ್ಕಂದು ಇದೇ ಮೀನು ಮತ್ತೆ ತುಲೆ ಮೀನು ಪನ್ಪಿನಿ ಆಂಡ ನಮಕ್ ಮೀನು ಪತ್ಯರ ಏತ್ ಬಂಗೊಂಡು ತುಲೆ ಪಂಡ ಕೆಲವರೆ ಇಂಚನೆ ನೆಟ್ ಬೋದು ಬಲೆ ಬಾರ್ದ ಪತ್ತುವೆರು ಅವಲ್ಲ ಈಸಿ ಅತ್ತು ತಿಕ್ಕೊಂದೊಂದು ಗ್ಯಾರಂಟಿ ಅತ್ತು ಆಂಡಲ ಒಂಜಿ ನಂಬಿಕೆ ಪಾಡ್ನೆ ಮೆಲ್ಲ ಟ್ರೋಲ್ ಆವು ವಾಟ್ಸಾಪ್ ಕೊಂಚ ವೀಡಿಯೋ ದಿಕ್ಕು ಬರಿಕೊಲೆ ಮುರಣೆಂಜಿ ತೂತಾರದ ಕಡಲ ಕಿನಾರೆಯಲ್ಲಿ ರೂಪ ವರ್ಕಾಡಿಯವರ ಫೋಟೋಶೂಟ್ ನಡೆಯುತ್ತಿದೆ. ಎಂಚ ಕಡಲ್ನ ಕ್ರಾಯಾಗ ದೆಪ್ಪಗನ ಅತ್ತು ಖಾಲಿ ಉಪ್ಪು ಅಂತ ನಾವು ಉಪ್ಪು ಸೇಲ್ ಮಾಡ್ತದೆ ನಾನು ಗಾಯಿನ ಕಮಾಂಡೋ ಪತ್ಯೆ ಪತ್ಯೆ ನಮ್ಮ ಇಚ್ಚಿನ ಎತ್ತ ದಿಕ್ಕುನು ಮಾರ ಆಗಿಜ್ಜಿಲ್ಲ ಯಾನಾರ ದಕ್ಕದಕ್ಕ ತಿನ್ನ ಮೀನು ಕೂಡ ಇತ್ತು ತಿಕ್ಕನ ಉಂಡು ಅಹಂಕಾರದ ಮೀನು ಅಲ್ಲೆಲ್ಲಿ ಬುಲಿಪುನಿ ಇದು ಬೇತ ಮೀನದ ಕಲ್ಲೂರೇನಾ ಒಂಜೆ ದಿಕ್ಕನ ಇಟ್ಟ ಅನ್ಬೇಕು ಕಲ್ಲೂರೇ ಮೂರು ಕಲ್ಲೂರು ಎಪ್ಪು ನಂದು ಈ ನೆಟ್ ಬೇರೆ ಇಲ್ಲ ಜಾಸ್ತಿ ಕಲ್ಲೂರಿ ಒಂದು ಬೇದ ಒಂದು ಕಲ್ಲೂರು ಹತ್ತದೆಯಾ ತುಗ
ಕಲ್ಲೂರೇನಾ ಅರೆ ಸೆಲ್ಫಿ ತೆಪ್ಪಡು ನನ್ನ ಇಡೀ ಬರೋಡು ಕೊಯ್ತೊಟ್ಟಿಗೆ ನೇತೊಟ್ಟಿಗೆ ನಿನ್ನೊಟ್ಟಿಗೆ ಒಂದು ಸೆಲ್ಫಿ ತೆಪ್ಪೆರುಂಡಿಗೆ ಒಂದು ನಿಮಿಷ ಸೈ ಹೊಡ್ಚಿಗೆ ನಿಖಲ ಮುಸುಂಟೆ ತೋಜನತ್ತು ಮೀನ್ಲ ತೋಜಾಡು ಅಡ್ಡ ಅವತ್ತಲ್ಲ ಅಡ್ಡ ಬಲ್ಲೆ ಬಲ್ಲೆ ಎದುರು ಬತ್ತಿಲ್ಲ ಆಯ್ತು ಫ್ರೇಮ್ ಗೋಲ ಮಗನೇ ಮಹಿಷ ಮಗನೇ ರಮೇಶ ಮಲಮಲ್ಲ ದೆಂಜಿ ದೆಂಜಿ ದಿಕ್ಕದೇ ಪೋಪನ್ನೆ ದೆಂಜಿ ಕೈಟೆ ಆತನೆ ದೆಂಜಿಗೆ ಒಂದು ಸಪ್ರೇಟ್ ಗಾಲಜ್ಜಿ ನಮ್ಮಡ ದೆಂಜಿ ವೈಟ್ ಆಗ್ತದೆ ದೆಂಜಿ ಕತ್ತಲ ಅಂಡ ದೆಂಜಿಗೆಲ್ಲ ತೋಜಿ ನಂಗೆಲ್ಲ ತೋಜಿ ಪತ್ತೆರ ಈಸಿ ಆಪನು ಒಂದು ಸಬಾಸ್ ಏನ್ ಹಾಕೋಡ ತಿಕ್ಕಿ ಜನ ರೊಟ್ಟಿ ಚಾವಿ ಬಂದನು ಬೇ ನುಬೋಂಡು ಬರ್ಬಣ ತೋಜ್ ಎಗಡ అవునండా తో అత్త ఇంది బరది డిస్ప్లే తోజన ಗೊತ್ತಾಗ್ತಿನ ತೋಜಿ నేను ఇంత దక్కదాది నేను లాక్ ಮಾಡ್ತೀನಿ కొంచెం లాక్ ಮಾಡ್ತಾರೆ ಮುಂಚಿಗ ಇತ್ತ ದೆಪ್ಪರ ದಕ್ಕದಾದ ಲಾಕ್ ಅನ್ಕೊಡ ಇಂಗನೆಲ್ಲ ಕಲ್ತದು ದಕ್ಕನಾಗ లాక్ ಅಂತ ಮಾಡು ಇತ್ತ ದಕ್ಕಡ ದಕ್ಕದಾದಿ ದಕ್ಕದಾಯಿನೊಟ್ಟಿಗೆ ಲಾಕ್ ಅನ್ಕೊಡ ಫಸ್ಟ್ ದಕ್ಕುನ ಅದು ಇಂಚ ಒಂದು ದಕ್ಕೊಡ್ಜಿ ಇಲಕ್ಕಿಯ ದಕ್ಕಡ ಇದು ವಿಡಿಯೋ ಆರಡು ಅದು ದಕ್ಕಡ ಒಟ್ಟಿಗೆ ಪೋಡ ನಾವು ಆಯನಲ್ಲ ಅಂಗ ಮಾರ್ರೆ ಕಿತ್ತು ಅಡಬೋಲಿ ನನ್ನದಿತ್ತೋಡ ಕೈದ ತಾವು ಫಸ್ಟ್ ಅದ ಟಿಕಲ್ ಕೆಲವರು ಮೆಲ್ಲ ಮಾರ ದಕ್ಕಡ ಗಂಜಿ ಮಗರೋಡ್ಜಿ ಇತ್ತೆ ದಕ್ಕೊಂದುಲ್ಲರಿಗೆ ಎಲ್ಲ ಗುಡಿಯರಿಗೆ ಅವನು ಬಿಡೋಡು ನೂಲು ಬಿಡೋಡು ದಕ್ಕದ ಈ ಕೈಯದ ಈಗಿರಲ್ಲ ಸ್ಟಿಕ್ಕರ್ ದಕ್ಕೇನಾ ಅಂತ ಡೌಟ್ ಕಿತ್ತು ಕಟ್ಟುವುದಲ್ಲ ಓಡ್ ಮ್ಯಾನ್ ಆ ಸೂಟ್ ಐಟಮ್ ದಕ್ಕದೆ ಯಾರು ಹೇಳಿದ್ರೆ ಹೇಳ್ತಾ ಅಂತ ಮಾತ್ರ ಓದ್ರ ನಿಂಗೆ ಗೊತ್ತಿಲ್ಲ ಈ ದಕ್ಕಡ ಬೇಟೆಗೆಲ್ಲ ಕೇಕಲು ಹೇಳ್ತಾರೆ ಅಲ್ಲಿ దక్కినచ్చి ఎదురుగదా అవి ಸ್ಟ್ರೈಟ್ ದಕ್ಕಲಿ ಮಗ వచ్చి ಸ್ಟ್ರೈಟ್ ಕಂಚದೆ ಬಾ ದಕ್ಕ ವಾ ನೂಲು ಫುಲ್ ಐತಿ ತಗೊಳ್ಳಿ ಜಾಸ್ತಿ ಕಟ್ಟು ನಿಂಗೆ ಬಲ್ಲೆ ದೊಜ್ಜಿ ಮಾರೆ ಒಂದೆಲ್ಲರಿಗೆ ಅವು ಗೊತ್ತಾಗ್ಬಿಡು ಮೀನು ಪೂರ್ಣಾಗಿದೆ ಟಕ್ಕ ಬಂದು ಒಯ್ತಲಾಗ ಆಗ್ಬಿಡು ಒಯ್ತನ ಫುಲ್ ಮಿಕ್ಕಿಂಚದ ಬೇರ್ತದೆ ಇರ್ಲಕ್ಕೆ ಆಯ್ತು ಗೊತ್ತಾಗ್ಬಿಡು ಪೂರ್ಣ ಟಕ್ಕ ಬಂದು ಒಂದೇ ಎಲ್ಲಿ ಕರೆಂಟ್ ಶಾಕ್ ಆಗ್ಲಾಗ ಆಗ್ಬಿಡು ತಪ್ಪ ನಂಗೆ ಆತೇನ ಮುಟ್ಟಚ್ಚಿ ಅವನ್ನೆಲ್ಲ ಟಕ್ಕಂದ ಆಯ್ ಬೊಕ್ಕಜೆ ಎಷ್ಟು ಫುಲ್ ಬೆತ್ತನ ಇರ್ತಲಕನೆ ತಿರ್ಗಾಡೋದ ಇಂಚೆ ಫುಲ್ ಟಕ್ಕಂದು ಬೂರ್ಲಾಕಣೆ ಫುಲ್ ಮಿತ್ತಂದ್ಲೆ ಇತ್ತೊಂದು ಬೊಕ್ಕರೋಲ್ಲ ಅಂತ ನೂನು ಬುರ್ತು ರೋಲ್ ಮಾಡ್ಕೊಡು ಅಂತ ನೋಡ ಅಂತ ಅಂದು ಬಿಡ್ತದೆ ಅವಕ್ಕೆ ಕಾಲು ಅದೇ ಗೊತ್ತಾಗುದು ಬೂರ್ನ ಪಟ್ ಟಪ್ ಅಂದೊಂದು ಆಕ್ಷನ್ ಪೂರ್ವ ತಿಮ್ಮಿಂಗಿಲ್ಲ ನಲ್ಲ ತೆಮಿಂಗ್ ಹೋಗಿಲ್ಲ ಅವು ಹಿಂದಿಯ ಕೊತ್ತಲಿಗೆ ಬಾರ ಪುಣ್ಣು ಇದು ತುಯ್ಯರ ಪುಣ್ಣು ಏರು
ಲೂಸ್ ಆಂಡಿಯಾ ತಕ್ಕ ಹಾಕಲ್ಲ ಹಾಂ ಫುಲ್ ಟೈಟ್ ಅಂದ್ರೆ ಬಿಡ್ಲಿ ಫುಲ್ ಬಿಡ್ಲಿ ಟೈಟ್ ಹಾಕಲ್ಲ ಸ್ಲೋ ಹಾಂ ತಿಕ್ಕದಂದು ಶಾಬಾಸ್ ಕಮ್ ಆನ್ ಮೆಲ್ಲ ಕಮ್ ಆನ್ ಬಾತು ಕಲಾಲವರಿಂದ ಶಾಬಾಸ್ ಮಲ್ಲ ಮೀನೆ ತಿಕ್ಕೊಂಡು ಓ ಇದು ಈ ತರ ವಲ್ಲಯ ಮಿಟ್ಲಿಗೆ ಅದು ತಾಕಿದ್ದೀನಿ ರೆಕಾರ್ಡ್ ಆവുന്നുണ്ട് ತೂಲೆ ಸುರು ಸ್ಕ್ರೀನ್ ಒತ್ತಲಗೆ ರೆಕಾರ್ಡ್ ಆവുന്നുണ്ട് 814 ഉണ്ട് ನಮ್ಮಂಜಿ ಮೀನು ಬತ್ಯ ಆರೆಂಜ್ ಮೀನು ಬಂದಿರೋ ಮಲ್ಲ ಮೀನದ ಈರು ಮೀನು ವೈಪಜಿಂದ ಮಿಸ್ ಆಪುಳು ಅಂದಿಯೋ ಹೆಂಗದ ದಿನ ನಂಚೋಗೋ ಇದ್ದೇನೆ ಪೂರ್ತಿ ಕನ್ನಡ ಬಸ್ ಪಾಡ್ನೆ ಕೊಂಚ ಮರ್ಯಾದೆ ಇಡ್ತೇನೆ ಅನ್ನ ಹಾ ನೆಕ್ಸ್ಟ್ ಪಾಟ ಅಬ್ಬಾ ತಿಕ್ಕೋತ ದಾದಲ ತಿಕ್ಕೋತ ಇಂದಡ್ಡು ಉಂಡಿಯಾ ಇನ್ನೊಂಜಿ 4 ಕಿಲೋ ಬಿತ್ತುಂಟು ಮಲ್ಲ ಉಂಡದು ಇಂದೆ ಕೊಂಚ 140 ವಾಡುವೆರು ಬಸ್ ಹೋಟೆಲ್ ಸತ್ಯ ನಾವು ಈ ಪುಜನ ಕಟ್ಟ ಆಗ್ತದ ಕಟ್ಟತ್ ಮಿಸ್ ಆಪುಂಡಿ ಚೂರ್ ದಿಕ್ಕಲ್ತೀನಿ ಜಸ್ಟ್ ತಿಕ್ಕಾಲ್ತಾನೆ ತುಕ ಐಟನ್ ಬಟ್ಟೆ ಪುಗ ತಿಕ್ಕೋಜು ಬಾಪು ಆಯ್ತು ಇನ್ನೂ ಉಂಡು ತಿಂದನ ಇದು ಬಂದಿಲ್ಲ ಇದು ಬಗ್ಗೆ ಗೊತ್ತು ನಾವು ಎಲ್ಲ ಇಂಚ ಮೂರು ಪತ್ತಲ್ಲ ಲಾಯ್ಪು ಉಳ್ಳುಂಡು ತುಲೆ ಗಾಯ್ಸ್ ನಮ್ಮ ಒಂಜಿ ಮೀನು ಪತ್ಯ ಫಸ್ಟ್ ಟೈಮ್ ಒಂಜಿ ಎಂಗ್ ಲೈಫ್ ಒಂಜಿ ಮೀನು ಪತ್ತೀನಿ ಅವಳ ಗಾಲ ಬಾರ್ದು ಫಸ್ಟ್ ದೇಟ್ ಫೇಲ್ ಆಂಡ್ ಬಟ್ ಸೆಕೆಂಡ್ ದೇಟ್ ಪಾಸ್ ಆಂಡ್ ಅಡ ತಿಕ್ಕಲ್ ಬರುಜ ಬೂ ಉಂಡೆತ್ತು ಮರ ಗಟ್ಟಿ ಎದುರು ತಿಕ್ಕಾಲ್ತಾನೆ ಮಲ್ಲ ಮೀನು ಮಾರ್ರೆ ಉಳಿದೊಂದುಂಟು ಕಿಸ್ ಕೊಡು ಸ್ಕ್ರೀನ್ ಹತ್ತಲ ಇದು ಅಜ್ಜ ಚಿಕ್ಕನವಲ್ಲ ಕೈಗೆ ಬಂದ ತುತ್ತು ಬಾಯಿಗೆ ಬರ ಊನೇನ ತೊಟ್ಟೆ ಉಣ್ಣು ಮೇ ಅದೇ ಲಾ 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 ಭಯಂಕರ ಖುಷಿ ಅಜ್ಜಿ ಎಂಜ ಖುಷಿ ಆಪನ ಮಾರ ಒಂಜಿ ಪತ್ತದಾನಾಗ ಮತ್ತೆ ನಾವು ಜಾಲಿಯ ಬೇರೆ ಒಂಜಿ ಹ್ಯಾಪಿ ಯಾಪಕಂಡ ಹಾಗೆ ಖುಷಿ ಅದು ಏರು ಬೊಕ ನಿಮ್ಗೆ ಒಂಜಿ ಬತ್ತನ ನೀತು ಖುಷಿ ಅನ್ನ ಮಾರ ಅವಿತ ಬಯ್ಯನ ಕಡೆ ದಿಕ್ಕುಡಿಯಾ ಅಂಜ ನನ್ನ ಇದ್ದ ತಿಕ್ಕೊಂಡಿಯಾ ಪಾಡ್ದೆ ಅವು ಈ ಬತ್ತನ ಟೈಮ್ ಬೇಗ ಅಂಡೆ ಕಡೆ ವೆರಿ ವೆರಿ ಪಾಡ್ ನನ್ನ ಬಯ್ಯಾನ ಗೆಡ್ಡೆ ತಿಕ್ಕೊಂಡು ಇದು ಬೇತ ಮೀನಾ ಕಲ್ಲೂರೇನಾ ಮೂಲಪ ಕಲ್ಲೂರೇ ಸಾಂಕದ ನಾನು ಮಾರೆ ರೂಪಕ್ಕ ಪಂಡ ಇಂದು ಫುಲ್ ಕಲ್ಲೂರೇ ಸಾಂಕದ ನಾನು ಪಂಡ ಇಂದು ಹಿಂಗೆ ಹೋದನ ಕಲ್ಲದ ಫುಲ್ಲು ಆಯ್ತು ಊರು ಕಲ್ಲೂರು ಕಲ್ಲೂರು ರೂಪಕ್ಕ ನೆಕ್ಸ್ಟ್ ರೂಪಕ್ಕನ ಸರ ರೂಪಕ್ಕ ಅದೇ ವೈಪುರ ಹೊರ ವೈಪುನಾಗ ಅಂತ ದಿನ ಮಾತ್ರ ಅವು ಗೊತ್ತಾಗ್ಬಿಟ್ಟು ಟಪ್ಪ ಅಂದ್ರೆ ಇರಗೊಂಜಿ ಅನುಭವ ಐತಿತ್ತು ದಾದಲ್ಲ ಅವ್ರು ಮಂಜೆ ಹತ್ತಿ ಆತ ನಮ್ಮ ಅವು ಖುಷಿ ಚೋಳಿ ಪೆರಿಜ ಗೊತ್ತೆ ಇತ್ತೇನೆ ಚೋಲಿ ಎತ್ತದು ಫ್ರೈ ಅನ್ಪಗ ಸ್ವಲ್ಪ ತೂಲೆ ಮಲ್ಲ ಒಂಜಿ ಬರ್ಸ ಬರ್ಪುನ ಸಾಧ್ಯತೆ ಉಂಡು ಫುಲ್ ಕತ್ತಲ್ಯಾಂಡ್ ಇಂಚಿನ ಇತ್ತ ಗ್ಯಾರಂಟಿ ಚಂಡಿ ಇತ್ತ ಗ್ಯಾರಂಟಿ ಚಂಡಿ ಬೇಗ ಗಾಲ ಹಾಡ್ಲೆ ಗಾಲ ಕುರ್ಗೆ ಅತ್ತೆ ಗಾಲ ಕರ್ಕೊಂಡು ಹೋದೆ ಕಮಾನ್ ರೂಪಕ್ಕ ಅತಿ ಇತ್ತ ರೂಪಕ್ಕನ ಒಂಜಿ ಲಾಗ್ ಆಫ್ ನಾನು ಒಂದು ಗ್ಯಾರಂಟಿ 25 ನಿಮಿಷ ನಾನು ಲೆಫ್ಟ್ ಬೋಲೆ ಸಿರಿ ವರ್ಕಾಡಿಯವರು ಗಾಲ ಹಾಕ್ತಿದ್ದಾರೆ ಈತನೇಟ ಕಲ್ಲೂರು ಮೀನು ತಿಕ್ಕೊಂದಿತ್ತಂಡು ಇತ್ತ ಬೇತ ಮೀನ್ ತಿಕ್ಕೊಂಡು ಚಾನ್ಸ್ ಕೊಂಚ ಕೊಲ್ಲ ತರೋದಿಕ್ಕಿರಲ್ಲ ಅದೇ ಮಜಾ ಅವನು ಮಾರ ಪಾಡ್ತಾನ ತಿಕ್ಕನ ಮೂಜಿ ಸ್ಟಿಕ್ ಬಿಡೋದ ಅಂದಿ ಬರ್ಸ ಇಂಚಿನ ನೇಕ್ ಬಲೆ ಯಾರಬ್ಬೆ ನಾನು ಪತ್ತಿನೇ ಮಾರ ಓ ಗಾಯ್ಸ್ ವರ್ಷ ಬರ್ತನೆ ಅವರ ಅಡಚಣೆ ಉಂಟಾಗಿದೆ ತೀವ್ರ ಅಡಚಣೆಯಿಂದ ಗಾಲ ಹಾಕ್ಲಿಕ್ಕೆ ಆಗ್ಲಿಲ್ಲ ಚಿತ್ರನಟಿ ರೂಪಶ್ರೀ ವರ್ಕಾಡಿ ಅವರು ಕೊಡೆ ಅಡಿಯಲ್ಲಿ ಮರಳಿ ಮಣ್ಣಿಗೆ ಇಂಚಿನ ಕತ್ತಲೆ ಸಂಚಿದ್ದು ಬರೋದು ನಗೆ ಹಂದು ಚೂರು ಕ್ರಾಸ್ ಇಂಚ ಉಂಡದ ಲೊಕೇಶನ್ ಇತ್ತೆ
ದಿನ ಬಿಡು ದಾದನ್ ಬಿಡು ಶೂಟಿಂಗ್ ಅನ್ಬಿಡು ನಿನ್ನ ಕೊಡೆ ಈಗ ಮಾಡು ಸ್ವಲ್ಪ ಅನ್ನಿ ತಿರೋಗಿ ಬರ್ಚಿ ಎದುರುಗು ಪಡ ಈಗ ಮಾಡು ಗಾಳಿಗೆ ಬೋಂಡ ಮುಂಚಿ ಪಿರವಡೆ ನೀರು ಮಾರ ಅಂದ ಮೇಲೆ ಬೂರ ಅಂದತ ಇಲ್ಲಿ ಬಚಲ ಮಂಡೆ ಬೂರ ಅಂದತ ಜೀವ ಬಿಡ್ತು ಅಜ್ಜಲಾಗಿ ಬಿಡವು ಜುವ ಬುಡ್ರಲ್ಲ ಇಜ್ಜವಳು ಅಲಕ್ಕ ಬಿಡಡತಿ ಲಾಗಿನ ಸೀನಿಚ್ಚಿ ಜೀವನೇ ಬಿಡಡತಿ ಮಜಾ ಆಯ್ತಾ ರೈನ್ ಕೋಟ್ ಬಾರ್ದು ಬೈದಿಲ್ಲ ಹಂಗಿ ಎಂಜಾಯ್ ನಮ್ಮ ಮಾಡ್ದೆ ಈ ಫಸ್ಟ್ ಟೈಮ್ ಅಂತ ನಮ್ಮ ಛೇ ನನ್ನ ಸರ್ತಿವನ್ನ ಸರಿಯಪ್ಪ ಒಳ್ಳೆ ರೈನ್ ಕೋಟ್ ಬರ್ತದೆ ರೈನ್ ಕೊಟ್ಟು ಬರ ಬಾರ್ದು ಬಂದು ಬಂತು ಬರ್ಕ ಜಾಲಿ ಫ್ರೀ ಪುನಃ ಕೊಂಚ ಎಲ್ಲ ಏರ್ ಬತ್ತಿದ್ದಲ್ಲ ಬಾತ್ ಸ್ವಲ್ಪ ಬಿಡದಿಲ್ಲ ಜಾಲಿ ಐತಿ ಅಂಜಿ ಸ್ಟಿಕ್ ಅಂತದ್ದು ಬಿಡದಿಲ್ಲ ತೊಲ್ಲ 1000 ರೂಪಾಯಿ ಕೊರಿಬಿಯಲ್ಲಿ ಧನು ದಣ್ಣು ಧನುಗೆ ಅಡ್ಡ ಕ್ರೇಜ್ ಉಂಡಾಯ್ತಾ ಆಯ್ತು ಇತ್ತ ಮೀನ್ ದಿಕ್ಕುಮೆ ಸುಲಿಗಾಲಿ ಲೆಕ್ಕ ಓ ಮೈ ಗಾಡ್ ಹೂ ಕುಂತಿಲಿ ಓ ಮೈ ಡಾಗ್ ಅವು ನಮಕ್ಕಿತ್ತ ಫಸ್ಟ್ ಟೈಮ್ ತನಕ ಅಂಚ ಆಪಿನ್ ಮೂಲ ಡೈಲಿ ತುಪ್ಪನಕ್ಲೆ ಮಲ್ಲ ವಿಷಯ ಇನ್ನು ಮಗ್ರಂದು ಗುಳ್ಳುವ ಆಯ್ತು ಬಿಂದಿಲ್ಲ ಆಯ್ತು ಇಲ್ಲಿಗೆ ಇಂಚಿನ ಗಾಲಿಲ ಬರಡಿ ಎಂಕ ಕಲ್ಲೂರು ಬೋರ್ಡ್ ఉంది ఆయన ఉంజ ఆట ಅಜೆ ಆಟ ಒಂಜಿ ಪತ್ತು ಕಲ್ಲೂರು ಮತ್ತೊಂದು ಪೋಪಿನ ಜಿಲ್ಲ ಇನ್ನೇ ಒಂಜಿ ಕಲ್ಲೂರ್ದು ಒಂಜಿ ರೇಸ ಮಲ್ತದ ಗಟ್ಟಿ ಉಣ್ಣೋಡು ಅಂಡದು ಮಲ್ಲಯ್ಯ ಎಲ್ಲಿ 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 ತೇಡೆ ಫಸ್ಟ್ ಟೈಮ್ ತೇಡೆ తేడ సిక్కిదే ఫస్ట్ టైం ನಮಗೆ తేడ కిన్ని ಸಿಕ್ಕಿದೆ ವಾವ್ ತೇಡೆಗೆ ಈತ್ ಹೊರ್ತು ಓಲಿತ್ತ ಮಗ ಈ ಕಾಡ್ದಿಂಚಿ ನಾಡೊಂದುಲ್ಲ ತೇಡೆ ರೂಪ ದಿಂಪುಜಲ್ ಬರ್ಚಿದಾಕ ಇಂತ ಭಾಷ ಕಮ್ಮಿ ಉಳ್ಳುಂಡು ಜಾಗ್ರತೆ ಇಂದಾಗೋಯ್ತ ಆಕಲ್ ಮ ಸಾಂಕೊಂದು ಪೇರು ಬಾಲೆ ಮೀನ್ ಅವೇ ಟೈಪ್ ಆಯ್ತಾ ಬಾಲೆ ಮೀನ್ ಲೆಕ್ಕ ಬಾಲೆ ಮೀನ್ ಲೆಕ್ಕ ಅವೇ ಆಯ್ತಾ ತೇಡೆ ಸಾಕಪ್ಪ ಅಪ್ಪ ಒಂಜಾಡಲ್ಲ ಬೇತ ಸಿಕ್ಕಂಡು ಇಲ್ಲ ಬೋರ್ ಆದಿತ್ತು ತೀರ ಮೂಲ ನಿಂಗೆ ಇಮ್ಯಾಜಿನೇಷನ್ ಅನ್ಪಲೆ ನೀವು ಮಲ್ಲ ದೆಂಜಿ ಬರ್ಪ ನಂಗೆ ಇಮ್ಯಾಜಿನೇಷನ್ ಅನ್ಪಲೆ ಎಂಚಪ್ಪ ಬೆಂಜ್ಯಾ ಪೊಟೆ ಗಾಲಿಚ್ಚಿ ನಾನು ಏತಲ್ಲ ನೀ ಪಾಡು ನನಗೆ ಐಕೆ ಕೊನೆಯಿದ್ದೀನಿ ಬಿಟ್ರೆ ಹೋಗಿ ನತ್ತದ ಬಿಡೋಚ್ಚ ಮಾರ ಕುಡೆ ಬಿಡ್ರೆ ಹುಡುಗೆ ರೂಪಾಗ ಪಾಡ್ಲಿ ಇತ್ತೆ ಬಸ್ ಬರು ಏನು ನಾವು ಮಂಡೆಗೆ ಮಂಕಿಗೆ ಪಾಡ್ಲಿ ಮಿಸ್ ಆಯ್ತು ಶೆಟ್ ಅವೇ ಬೆಚ್ಚ apa ai nyata angkarannya ಓಲ್ ಗುಲ್ಲೆರೆ ನೀ ಚಿಕನ್ ಲೆಕ್ಕಡ ಓಲ್ ಗುಲ್ಲೆರೆ ಮಜಾ ವಾಜನ ತಿಕ್ಕದ ನಾನು ಫುಲ್ ಉಂಟು ಬ್ಯಾಗಡ್ ಬರ್ಪಣ ತೊಟ್ಟಿಡ ಆನಂದ ದಾದನ ಒಂಜಿ ಪತಂ ಬರೋದಿಲ್ಲ ಕನಪಿರಿಯೇ ಅದ್ರ ಸುರುಕು ದಕ್ಕುವೆ ಅಂದಲ್ಲ ಅವು ದಾದ ಕ್ಲಾಂಚ್ ತೊಟ್ಟೆಡೆ ಮಾದ ವಾತಾವರಣ ಆನಂದ ಆತಲ ಅಡ್ರಡ್ ಜೀದ ಮುಟ್ಟಿ ಮಾರಲ್ಲ ಅಂದಿಯಾ ಅಲ್ತು ಭೂತ ಕಂತ ಬಾರ್ದು ಭೂತಾಯಿನ ಬಾರ್ದು ಈ ಮೆಟ್ಟಿನ ಕಲ್ಲೂರು ಬತ್ತದ ನಾಕಲಿಂದ ಅದು ಎಕ್ಸ್ಚೇಂಜ್ ಆಫರ್ ಅದು ಎಟ್ಟಿ ಬಾರ್ದು ಬರ್ತದೆ ಕಾಸ್ಟ್ ಎಟ್ಟಿ ಬಾರ್ದಿಲ್ಲ ವಾರ ತುಂಡು ತುಂಡು ವಿಡಿಯೋ ಮತ್ತೆ ಕಾಲ ಪಾಡ್ನ ಸ್ಟೇಟಸ್ ಮಾಡ್ಬಿಟ್ರೆ ಚಿಕ್ಕಿಜಿಲ್ಲ ಮಲ್ಲ ಸ್ಟೇಟಸ್ ಒಂಜಿ ಬಾಡುಡೆ ಇಂಕಲೆ ಅದೇ ತಿಕ್ಕಿಜಿನ ದನು ತಿಕ್ಕು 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 ತಿಕ್ಕಲ್ಲ ಅದೇ ಪಗ ತಿಕ್ಕು ತಿಕ್ಕೊಂಡಿ ನಡುಕು ಬಾಡ್ಲೆ ಅವ್ನು ನಡುವಿಟ್ಟಿತ್ತ ಕ್ಲಿಯರ್ ಉಂಟದಿಲ್ಲ ಅಡೆಗೆ ಬಾಡ್ಲೆ ಇದು ಕಲ್ಲು ಹಾಕಿದ್ರಿ ಸೈಪುಜಿಗೆ ಕಲ್ಲು ಹಾಕಿದ್ರಿ ಓ ಸೈಪುಜಿ ಅವು ಜೋಂಡ ಅಂದಂದು ಎಲ್ಲರಂದು ಇತ್ತ ಪತ್ತನ ಹತ್ರ ಹಾಂ ಅವ್ವ ಜೀವಪ್ಪ ಅಂದು అవులా అంది అని ఇంచనే అండ పక్కన అతే నెక్స్ట్ టైం నా బన్న ఫ్రిడ్జ్ లో వతారు కమూల దీక ಒಂಜಿ ರಡ್ಡು ದಿನ ಮೂಲೆ ಟೆಂಟ್ ಮಾಡ್ದು ಕೊಲ್ಲುದೆ ಬೈ ಪತ್ತದು ಕರೆಕ್ಟ್ ಟೈಮಿಂಗ್ ಏನು ಹೇಳ್ತಾರೆ ಒಂದು ಎನ್ಮ ಗಂಟೆ ಮುಟ್ಟಂತು ಆತಾ ಮಾತ್ರ ಈತುಕೊಂಡು ನೋಡೋ ಅಂದ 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 ಇಟ್ಟಿ ಕನಕ ಅದನು ಅದು ಮೀನ್ ಗ್ಯಾರ ಪಕ್ಕದ ನೇ ಪೋಲೆ ಬಲೆ ಜಯಶೀಲರಾಗಿ ಬಾ ಅಂತೆ ದಕ್ಕನ ಕೊಂಚ ಮಾತ್ರ ಜಾಗ್ರತೆ ಐತೊಟ್ಟಿ ಈರು ಬಾಯರ ಅಲ್ಲಿ ಹಾಂ
ಈ ಕುಟ್ಟಿಗಾರದ ಚಪ್ಪಲ್ ಪಾಡ್ದು ಓಡಿ ಮೆಲ್ಲ ಜಾಗ್ರತೆ ಇಂದ ಮೂಲಿ ಎಟ್ಟಿ ಬರ ವೇಸ್ಟ್ ಮಂದಿ ಲಾಸ್ಟ್ ದಾಲ ಇಜ್ಜಿಂದ ಅಂದ ಈಗ ದೀತು ನೀ ಸಾಧಾರಣ ಜಿಂಬಿ ಮನೆ ಏರು ಹುಚ್ಚು ಹತ್ತಿರ ಬಿಡ್ತೀನಿ ಮನೆ ಅಪ್ಪಗನೆ ಮೀನು ಹತ್ತಿರ ಕಡೆ ಬಿಡ್ದನ ಕಡಲ್ದ ಮೀನು ಪೂರ ಖಾಲಿ ಅಂತದ್ವಿ ಹಾಂ ಆತು ಜಿ दाखर रोडची फिर दाखर ನನ್ನ ದಾಣೋಲ ಹೋಯ್ತು ಒಟ್ಟಿಗೆ ಜಾಗ್ರತೆ ಗಾಲ ಬಾತೊಂದಿ ತೂಲೆ ಕಾನ್ಸಂಟ್ರೇಟ್ ಬೊಕ್ಕ ಪಾಡಿ ಬೊಕ್ಕ ಅವಳು ಮಿತ್ತದಲ್ಲ ಮಿತ್ತೆ ದಕ್ಕಿ ಬೊಕ್ಕ ಓಕೆ ರೆಡಿ ಓಕೆ ಆಕ್ಷನ್ ಲಾಕ್ ಹಾಂ ಅನ್ಲಾಕ್ ಕಟ್ ಒನ್ ಮೋರ್ ಎಂತ ರೂಪ ಏನ್ ಮಾಡ್ತಾ ಇದ್ದೀರಿ ನೀವು? ಸ್ವಲ್ಪ ಫೀಲಿಂಗ್ ಕೊಡ್ಲಿಕ್ಕೆ ಆಗುದಿಲ್ಲ. ಎಂತ ಒಂದು ಮೀನಿಗೆ ಇರುವ ಫೀಲಿಂಗ್ ನಿಮಗೆ ಇಲ್ಲ? ತುಲಿ ನಮ್ಮಂಜಿ ಚಿತ್ರರಂಗದ ಒಂದು ಎಮ್ಮೆಯ ನಟಿ ಮೂಲು ಗಾಲ ಮಾಡೋದಿಲ್ಲ ಅಲ್ಲೇ ಅವಳ ಒಂದು ಕಪ್ಪದ ಮಲ್ಲ ಮೀನು ಮಾಸ್ಟರ್ ಸರಿ ಡೈರೆಕ್ಷನ್ ಜಾಸ್ತಿ ಅಣ್ಣ ಯಾರಿಗೆ ನರಮಾನಿ ಬಸ್ಸುಗೆ ಸಹ ಈ ನಮ್ಮನೆ ಕಾಪಾಯರು ಕೊಂಚ ಮೀನಿಗೆ ಕೊಂಚ ಎತ್ತು ಬರ್ತು ಕಾಪು ಇರುತ್ತಲ್ಲ ತಿರ್ತಾನ್ಲೆ ಆತ ಮಿತ್ತ ಮಾಲ್ತಾರನ ಬೊಕ್ಕದಾದ ಮಿತ್ತ ಅನ್ಪರ್ ಅವ ಯಾರು ಪ್ರಾರ್ಥನೆ ಅನ್ಕೊನಿ ಎಂಚಿನ ಪರಕ್ಕೆ ಮಿನಿ ಪಂಡ್ರು ಹೊಡ್ಚಿ ಮಾರ ಪರಕ್ಕೆಗೆ ನಾನು ಮೀನು ದಿಗ್ಗಿ ಜನ ಪರಕ್ಕೆ ಮಿನಿ ಪಂಡ್ರು ₹25 ಮೀನು ಕೊಡೋದು 1,000 ಪರಕ್ಕೆ ದೋನ ಮನ ಅಂತೊಂದಿಲ್ಲ பொண்ணு கொஞ்சம் எங்க டவுட் ஐத்த 4 மீன் பூர்து போண்டான் கொஞ்சம் மணி புஜ்ஜா ಕೈ ಹಾಕಿದ ಜತ ಅವ ಗೊತ್ತಾವ ಟಪ್ ಅಂದೆಲ್ಲ ಕೈಗೆ ಬತ್ತದ ಹಾಕದು ಹೋಗ್ಯು ಎಲ್ಲಿ ವೈಬ್ರೇಟ್ ಆಯಿಲ್ಲ ಕಾಪಲು ಯಾರು ನನ್ನ ಕಾಪೆ ರೈಕಲೆ ಎನ್ನ ಕೈ ಹಾಕು ನಾನು ಕಲ್ಲುಂಡು ಅವು ಪುರ ಎಲ್ಲಿ ಮಲಮಲ್ಲ ಓಡ ಪ್ರತಿಕನ ಕರೆಕ್ಟ್ ಸೈಜ್ ಸಿಕ್ಕಿತ್ತು ಕಂಡ ಓಡ ಓಡ್ರಾದನ್ ಬಿರುತ್ತೆ ಅಂಚತ್ತು ಓಡ ದಿಕ್ಕು ಸೈಜ್ ದಿಕ್ಕು ಇದಾಯ್ತು ವ್ಯತ್ಯಾಸ ಬಿಡ್ಲಿಲ್ಲ ತಪ್ಪು ಅಂಚನ ನಮ್ಮ ಮೂಲಿ ಓಡಾಡ ಬೋರ್ಡ್ ಕೊಂಚ ಒಂಜಿ ಸಂಗತಿ ಮುಟ್ಪಡ್ದು ಹೋಯ್ತು ಇಂಚದ ಇರ್ಬಣ್ಣ ಅವು ಪಾಸ್ ಅಂದೆ ಉಡುಪುಣ ಅತಿ ಐಕೆ ಗಾಲ ದೆಪ್ಪುನೆ ತುಂಬ ಓಟ ದೆಪ್ಪಗನ ರೂಪಕ್ಕ ನಮ್ಮಂಜಿ ಓಟ ದೆಪ್ಪಗನ ಅತ್ತ ಮಾರ ನನ್ನ ಮೀನು ಬೇರೆ ಹೋಯ್ತೊಂಬ ಒಂದತ ನಂಬೆರಲ್ಲ ಅಪ್ಪಜಿ ಮೀನು ಹೊಲ ಮಲ್ಲ ದಿಕ್ಕಂಡ ಮೇರೆನೆ ಹೋಯ್ತೊಂಬ ಆತ ಐಟ ಪಕ್ಕ ಅಂದು ಹೆಜ್ಜಿನ ಎಟ್ಟಿ ಹೆಜ್ಜಿನ ದಿಕ್ಕಂದೆ നമ്മളാണ് പോയി ഏതാ ಯಾವ എനിക്കാവുമ്പേ ಒಂದು ಏತ್ನ ಸಲ ಬರ್ಪಣಿಮೆ ಇನಿ ಅರ್ಪಣಿ ಇಡೇ ಫಸ್ಟ್ എനിക്ക് ಈತ ದಿಕ್ಕನ ನಿನ್ನ ಪುಣ್ಯ ಅದು ಟೈಮರ ನಾಡೆ ಮತ್ತೆ ಓದ್ತಿ ಯಾ ನಾಡೆ ಓದಿತ್ತೆ ಕೊಡಿ ಓ ಎಂಜಿ ನಾಡೆ ಓದರೆ ಯಾ ತುಲೆ ನಮಕ್ ಇತ್ತು ಸದ್ಯಕ್ಕೆ ಒರ್ಂಬ ಮೀನ ದಿಕ್ಕನು ಒರ್ಂಬ ನಾನು ಒಂಜಿ ದಿಕ್ಕೇರ ಉಂಡುಗೆ ರೂಪಕ್ಕ ಪಾಡೋಂದಿಲ್ಲ ಒಂಜಿ 3/4 ಗಂಟೆ ಅಂಡು ಲಾಸ್ಟ್ ಒಂಜಿ ಯಾನ್ ಪಾಡ ತಿಗಿದ ನೆರ್ರಲ್ಲಿ ಹೋ ದೇವರೇ ರಡ್ಡು ಮಿಸ್ ರೂಪಕನ ರಡ್ಡು ಮಿಸ್ ಇದು ರವಿಯನೆ ಲಾಸ್ಟ್ ದಂಜಿ ರವಿಯನ್ ತೂಲೆ ಒಂಜಿ ತೂಲೆ ತಿಮ್ಮಿಂಗೆಲ್ಲ ವಿನಿ ಪೂರ್ಣದನ ತುಂಬೊಂದು ಒಲಿ ತಿಮ್ಮಿಂಗೆಲ್ಲ ಪೂರ್ಣ ತುಂಬೊಂದು ಒಲಿ ನಂಗೆ 4 ಜನಕ್ಕೆ ಒಂಜೆ ಅವು నేను ಬರೋದು ಅಕ್ಕಗ ಒಂಜೆನೇ ಹೊತ್ತಂಬೈ ಓಕೆ ಗಾಯ್ಸ್ ನಮ್ಮ ಮೂಲು ಭಾರಿ ಎಂಜಾಯ್ ಮಾಡ್ತಾ ಇನ್ನು ಫಿಶಿಂಗ್ ಮಾಡ್ತದೆ ನಮ್ಮ ಧನುನೊಟ್ಟಿಗೆ ಧನುನ ವಿಡಿಯೋ ಆಲ್ರೆಡಿ ಒಂಜಿ ನಮ್ಮ ಚಾನಲ್ ಉಂಡು ಒಂಜಿ ಹುಚ್ಚು ಬತ್ತುನ ಹಾಯ್ ಅಂಚ ತೂಲೆ ಅವೆಲ್ನ ಭಯಂಕರ ಒಂಜಿ ಟ್ಯಾಲೆಂಟೆಡ್ ಗಾಯಿಂಬೆ ಮೇನ್ ಒಂಜಿ ಟ್ಯಾಲೆಂಟ್ ಹಂಟಿಂಗ್ ಬಂದು ಒಂಜಿ ವಿಡಿಯೋ ಉಂಡು
ತೂಲೆ ಆಯ್ನತ್ತ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ ಲಿಂಕ್ ಅಂಚ ಇನಿ ಫಿಶಿಂಗ್ ಮಾಲ್ತ ಬಾರಿ ಜಾಲಿ ನೆಕ್ಸ್ಟ್ ಐತಾರ ತೂಕ ನಾನು ದಿನ ಬರ್ರೆಂಡು ಇಂಕಲ್ ಇತ್ತಂಜಿ 10 ಮೀನು ದಿಕ್ರಿ ನೀ ಬತ್ತನೆ ಸುರು ಬತ್ತನಿ ಸುರುವೇ 10 ಮೀನು ದಿಕ್ರಿ ಒಂಜಿ ಲಕ್ಕಿ ವೆರಿ ಲಕ್ಕಿ ನಮ್ಮ ಅನ್ಲಕ್ಕಿ ಮ್ಯಾನ್ ಅವ್ರು ಫೋನ್ ರೂಪಕ್ಕ ಅರೆ ದಾಳ ದಿಕ್ಕಿಜಿ ಬಟ್ ಅವು ತಿಕ್ಕೊಂಡು ಅವು ಪ್ರಯತ್ನ ಬರೋಡಪ್ಪ ನಾನು ತಿಕ್ಕೊಂಡು ಬಂದಿದ್ದು ಒಳ್ಳೆ ಬ್ಯಾಗ್ ಮಲ್ಲ ಬ್ಯಾಗ್ಲ ಬತ್ತಿದ್ದೀರ ಇನ್ನ ಕಾಲಿಗೆ ನೋಡತ್ತೆ ನಮ್ಮ ಓಕೆ ಗಾಯ್ಸ್ ಅವಾಗ ಈ ಲಾಗ್ ನಾನು ನೀಟಾಗಿ ಎಂಡ್ ಮಾಡ್ತದಿಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಆ ಥರ ಟೇಕ್ ಕೇರ್ ಬಾಯ್ ಸಿ ಯು